ಆ ಮೂಜಿ ಕಾಸದ ನಾಯಿ ಪಾತೆರ್ರೆ ಬರ್ಪುಜಿ ಯಾನಿ ಏತ್ ಪಾತೆರೆ ಐಟ ಏ ಈ ಪಾತೆರೆ ಬಲ್ಲಿ ಯಾನ್ ಮಾತ್ರ ಮಲ್ಪ ಪಾತೆರೆ ಪುಣಿ ಅವ ಅಪದ ನಾಯಿಗೆ ನೆರ್ಂಡ ಐಕ್ ಗೊತ್ತಾಪುಂಡು ಆ ಲಾಸ್ಟ್ ದೊಂಜಿ ಉಂಡತೆ ಮುಜ್ಜು ಐಕ್ ನೆರ್ನ ಗೊತ್ತಾಪುಂಡು ಯಾನ್ ಮೊಲೆಗೆ ನೆರುಂದುಲ್ಲೆ ಪಿರೌಡ್ ಬ್ಯಾಕ್ ಸೈಡ್ ಏನ ಬ್ಯಾಕ್ ಸೈಡ್ ಉಲ್ಲ ತುಲ ಓ ಈರ್ನ ಬ್ಯಾಕ್ ಸೈಡ್ ಅಲ್ಲ ಮೋನೆಲ್ಲ ಮೆತ್ತ ಮೋನೆಲ್ಲ ಒಂಜೇ ಲೆಕ್ಕ ಉಂಟು ತುಲ तुम चैनल लोगों के पास क्या बोला है? मेरा उत्तराधिकारी नहीं है, मेरा उत्तराधिकारी है, कहाँ है नहीं बताऊंगा, वो इधर आएगा तो तुम डरेगा, याद रखना. लालू ಇಂದು ಲಾಲು ಬಿಹಾರದಾನ ಬಿಹಾರದತ್ತ ಲಾಲು ಬಾಯ್ ಓಕೆ ಅವು ಲಾಲಾ ಬಾಯಿ ಬಣ್ಣದ ಕೇಂದ್ಯಾನ ಆಗ ಯಾನ್ ಲೆಪ್ಪನಿ ಲಾಲು ರಾಧಕ್ಕ ಬೇಜಾರಲ್ಲಿ ಪಡ್ಚಿ ಬಂಡ ಈರ್ನ ಏನೇನು ತೂನಾಗ ಈರ್ನ ಈ ಗೋಲ್ಡ್ ಈ ಸಾರಿ ಈ ಬ್ಯೂಟಿ ಬರ ತೂನಾಗ ಈರ್ನ ಜವಾನಾಟಿಕಡಿ ಏತು ಪೊರ್ಲು ಪರ ಯಾವತಿ ಜವನಾಟಿಕತೆ ಎನ್ನ ಜವನಾಟಿಗೆ ಎಂಚಾಂದ್ ಪಂಡ ವಾ ಒಂಜಿ ಜವನೆರ್ಲ ಹೆಂಗೆ ಕೊರ ಸ್ಮೈಲ್ ಕೊರಂದೆ ಪೋವಾಯರ್ ಹೆಂಗೆ ಟಚ್ ಮಲ್ಪಡೊಂದು ಭಾರಿ ಆಸೆ ಇತ್ತನು ಅಂಡ ಯಾನ್ ಏರೇನ್ಲ ಟಚ್ ಮಲ್ಪೆರೆ ಬುಡುತ್ತಿಚ್ಚಿ ಓಕೆ ಪಂಡ ಎನ್ನ ಗ್ಲಾಮರ್ ಅಂಚ ಏನ ತೂಯಿ ಪೆಟ್ಟಿಗೆ ಏರೆಗಳ ಹೊರ ಮನಸ್ಸು ಆವೋಡಿ ಅಂಡ ಎನ್ನ ಮನಸ್ಸು ಕೊರಡತ್ತ ಆಯ್ ಮ್ಯಾಂಗ್ಳೂರ್ ರೈಲ್ವೆ ಸ್ಟೇಷನ್ ಬತ್ತಿಂದ ಅಂಡ ಎನ್ನಡೆ ಪತ್ತದು ಹೆಂಗೆ ಕೊಂಚ ವಿಸಿಟ್ ಕೊರಂದೆ പോവേ എടാ വർഗീസ് നീ ഓനോടല്ലേ പറഞ്ഞല്ലേ ലബ്ബർ വിറ്റിട്ട് നാളെടുക്കുന്ന ആളാണ് നീ ഇപ്പം എന്നോട് സംസാരിക്കുന്ന എല്ലാ ചാനൽക്കാരോടും പറയുന്നുണ്ടല്ലോ നോക്കാം നിനക്കൊരു നാളുണ്ടാവടാ അടിപൊളി ഉണ്ടാവും മോനെ ಅವತ್ತು ಅವೇನ ವರ್ಗೀಸ್ನ ಬಗ್ಗೆ ಬಂದೀನಿ ವರ್ಗೀಸ್ ಜನ ಎಡ್ಡೆ ಅಂಡ್ ಆತಿ ಕಾಟ್ ಜನ ಗಸಂಟ್ ಎಂದು ಬಂಡ ಏನಾತ್ ಮಲ್ಲ ಕಸಂಟ್ ಬೇತಿ ಇರ್ಲಪ್ಪಾಯಿ ಯಾನೊಂಜಿ ಪೊಣ್ಣಾದು ಎನನಾಯಿ ಯೂಸ್ ಮಲ್ತೊಂದುಲ್ಲಿ ಯೂಸ್ ಒಂದು ಬಂಡ ಮುಲ್ಪ ಬಿಸ್ನೆಸ್ ಮಲ್ಪರೆ ಕೇರಳೋಡು ಬೋಡ್ತನಾತ್ ಬಿಸ್ನೆಸ್ ಮಲ್ಪೊಲಿ ಅಂಡ ಮುಲ್ತ ಬಿಸ್ನೆಸ್ ಪತ್ತಿರ ಬಡದು ಎನ್ನ ಪುದರ್ನ ಯೂಸ್ ಮಲ್ತೊಂದುಲ್ಲಿ ಅಂಚಾದ ತುಕ ಒಂಜಿ ಟೈಮ್ ಬರು ರೌಡಿಸಮ್ ಬೊರ್ಚಾಂದಿನ ಬೊಕ್ಕೊರೇನು ಕೆರ್ನಾಯನ ಮಾತ್ರ ಪೂಜೆ ಮಲ್ಪೋಯ ಮಂಡೆ ಪೆಟ್ಟ ಆತಿನಕಲ್ನ ಮಾತ್ರ ಮಂಡೆ ಪೆಟ್ಟ ಆತಿನಕಲತ್ತೆ ಮಂಡೆ ದೆತ್ತಿನಕಲಿನ ಮಾತ್ರ ಪೂಜೆ ಮಲ್ಪೋಯ ಯಾನ್ ನಿಂಡಲ ಪನ್ಪೇನ್ ಈ ಚಾನಲ್ ಯಾಪಲ ಕುಲ್ಲುದು ಬೊಬ್ಬೆ ಪಾಡೊಂದು ಪೋತ ಐಡ್ದಿಲ್ಲ ಈ ಒಂಜಿ ಬೇಲೆ ಮಲ್ಪು ಮುಲ್ಪಡ್ದಿತ್ತ ನಿನ್ನ ಇಂದು ಮತ್ತೆ ಇಂಟರ್ವ್ಯೂ ಬರ ಮುಗಿತದ ಪೋಪತ್ತ ಅಂಚಿ ಮಂಜಲ್ ಪಾತದ ಅಲ್ಪ ಪೋತು ಎರಡು ರಡ್ ದಿಕ್ಕೇರು ಬೊಕ್ಕ ನಿನ್ನಾನು ಭಯಂಕರ ಜನಕ್ಕಳು ಪೋಗರ್ಬೇಕು ಸುಲಭ ಇರ್ಲ ತಿಕ್ಕುವೇರ ಆಕರೆ ಓ ಇರ್ಲ ಸುಲಭ ತಿಕ್ಕುವೇರ ಯಾನೇ ನೀಕ ಜನ ಕಡೆ ಬಿಡುವತ್ತ ಅಟ್ಲೇನು ಕೇಳ್ದು ಬಿಡು ಬಿಡ್ಸಿ ನಮಕ್ ಇತ್ತಿನೇ ಅವು ಅವು ಪೂರ ಕ್ರಿಮಿನಲ್ ವರ್ಲ್ಡ್ಗೆ ನಮ್ಮ ನಿಂದ ಆಪುನಲತ್ತು ಪಂಡಿನಿ ಇರೇ ಪಿಕ್ಚರ್ ತೂಪಿನ ಬಾರಿ ಒಂಜಿ ಜೋರು ಮರಳುಂಡು ಅನ್ನೋದು ನಾನು ಒಲ್ಲ ಓದು ದಿನ ನೆನಪು ಒಲ್ಲ ಕೇಂದೆ ಅನ್ ಓಕೆ ಈರು ಒಂಜಿ ವಾರೋಡು ಏತ್ ಫಿಲ್ಮ್ ತೂಪರು ಒಕ್ಕ ಈರ್ನ ಫೇವರೇಟ್ ಆಕ್ಟರ್ ಈರ್ ಯಾನ್ ಫಿಲ್ಮ್ ತೂತಿನಿ ಎತ್ತಂದು ಪಂಡದವ್ ಲೆಕ್ಕಪ್ಪ ಯಾನ್ ಫ್ರೀ ಉಳ್ಳೆ ಅಂದ ದಿನಕ್ಕೂ 4 ಫಿಲ್ಮ್ಲ ತೂಪಾನು 4 ಫಿಲ್ಮ್ ತೂಪರ ಫಿಲ್ಮ್ ತೂಪಿನಿ ಟೈಟ್ಲ ಇಂಕ ಕ್ರೈಮ್ ಫೈಟ್ ದ ಸೀನ್ ಅತ್ತಂದಾಂಡ ಈ ಮೈಮಿಂಗ್ ಕಾಮಿಡಿ ಮೈಮ್ ಮಾತ್ರ ಡೈಲಾಗ್ ಬರಬಲ್ಲಿ ಡೈಲಾಗ್ ಎಂಕ ಕಾಮಿಡಿ ಮಲ್ತು ಬಿಟ್ಟು ಕೋಪ ಹಾರ್ಕೊಂಡು ಖಾಲಿ ಮೈಮ್ ಟು ಕಾಮಿಡಿ ಮಲ್ತು ಬಿಟ್ಟು ಭಾರಿ ಖುಷಿ ಬಕೇನ ಒಂಜಿ ಆ್ಯಕ್ಟರ್ ಏನಂದ ಅದಕ್ಕೆ ಮಿಸ್ಟರ್ ಬಿನ್ ಈರಿಂಚಿನ ಎಲ್ಲೇ ಜೋಕುಲ್ ತೂಪಿನ ಪಿಕ್ಚರ್ ತೂಪಿನ ಯಾಂದಲ್ಲ ಬಿಲ್ಡಪ್ ಕೊರ್ನಾಗ ಏನಿನಿ ಈರು ಅದೆಲ್ಲ ಮಮ್ಮುಟ್ಟಿ ಮೋಹನ್ ಲಾಲ್ನ ಪಿಕ್ಚರ್ ತೂಪಾರ ಆಯ್ತು ಜಿಂಜೆ ಜನ ಉಂಡು ನೆಟ್ಟು ಉಂಬೆ ಒರಿಯೇ ಯಾವುದು ಒರಿಯೇ ತೂಪಣ ವ್ಯಾಪಲ ಮಲ್ಪಣ ಆಕ್ತೋಡು ಜಿಂಜೆ ಜನ ಇತ್ತಂಡ ಆಯನ್ ಉಂಬೆನ್ ತೂನಾಗ ಮೈಂಡ್ ಡೈವರ್ಟ್ ಆಕು ಓಹೋ ಒಂದು ಬೆಸ್ಟ್ ಅಂಚೆನೆ ಚಪ್ಪರ ಮಲ್ತೊಂದು ಅಲ್ಲ ತುಲ ನಾ ಮಿಸ್ಟರ್ ಬಿನ್ ಹಲೋ ಅಲ್ಲ ನಿನ್ನೇ ತೋಪುಣಿ ಅಲ್ಲ ಈ ಪಾತ್ರೆ ನಿನ್ನ ಕೆಬಿಗೆ ಹೊರ್ತೀನಿ